ಊಟಕ್ಕೆ ದಿಂಜಿ ಸಾರು ಅಯ್యింది ಬೆಂಡೆ ಉಪ್ಪು ಕರಿ ರೈಸ್ ಎನ್ನ ಹಸ್ಬೆಂಡ್ ಅರ್ಧ ಬಸಿ ಒಣಸಾಂಡು ಅಂದ ಬೆಲ್ಮನ್ ಓದಿತ್ತಿನ ಗಂಟೆ ಆತನ ಎನ್ಮ ಇತ್ತ ಇಲ್ಲಾಗ ಪುಗ್ಗಿನಿ ಇನಿ ಶುಕ್ರವಾರ ನನ್ನ ಭಜನೆ ಅವಡು ಅಂದೇ ಕೂದಿಲೆ ನನ್ನ ಭಜನೆ ಅವಡು ಇನಿ ಚಪಾತಿ ಕಂತಂಡು ಹಾಯ್ ಹಲೋ ನಮಸ್ತೆ ಕರಾವಳಿ ಕಿಚನ್ ಅಂಡ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಾಡಲು ಸ್ವಾಗತ. ಸೊ ನೆಕ್ಸ್ಟ್ ಡೇ ಜೆ ಸಿ ಬಿದ ಬೇಲೆ ಮಲ್ತೊಂದುಲ್ಲೇರು ಗಂಟೆ ಆತನ ಬರ್ತಾರೆ. ಸೊ ಯಾನ್ಲ ಬಂದಿಲ್ಲ ಹೆಂಗೆ ಅಲ್ಪ ಬೇಲೆ ಮಲ್ತಂಡ ಹೆಂಗೆ ಮುಲಿ ಇಲ್ಲಲ್ಕುದ್ರೆ ಮನಸ್ಸಿ ಇಜ್ಜಿ ಏನ ಹಸ್ಬೆಂಡ್ಲ ಬಲ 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 ಅಂತ ಬನ್ನೋದಿಲ್ಲೇರು ಅಂಚದು ಯಾನ ಇತ್ತೆ ಪಿದಾಡ್ದೆ ಒಂದು ಕೋಡದ ಬುತ್ತಿ ಬತ್ತೊಂದು ಬಂದಿಲ್ಲ ರತ್ನಕ್ಕನ ಬುತ್ತಿ ಅಂಚೆನೆ ವೀಡಿಯೋ ಅಪ್ಲೋಡ್ಲ ಮಲ್ತದು ಪಿದಾಡಿಯ ದಯಪಂಡ ಅಲ್ಪ ನೆಟ್ವರ್ಕ್ ಇಜ್ಜಿ ಒಂಜಿ ಬೊಕ್ಕೊಂಜಿ ಗೊತ್ತುಂಡೆ ನಮ್ಮ ಅಲ್ಪ ವೀಡಿಯೋ ಮೇ ತುಂಡ ನೆಟ್ವರ್ಕ್ ಇಜ್ಜನ್ನ ಜಾಗಡ ವೀಡಿಯೋ ತುಂಡ ಫುಲ್ಲು ಬ್ಯಾಟ್ರಿ ಲೋ ಆಪುಂಡು ಬ್ಯಾಟ್ರಿ ಹೋಗ್ಕೊಂಡು ಅಂಚದು ಹಿಡಿದು ಬೇಗ ಜಾಗ ಕಾಟಿ ಮಾಡ್ಕೊಂಡು ನೆಟ್ಟೆ ಪೋಡಿಗೆ ನೆಪಿನಿ ಅಂಚದು ಇತ್ತೆ ಪೋಂದುಲೆ ಎನ್ನ ಹಸ್ಬೆಂಡ್ ಇತ್ತೆ ಬಿತ್ತು ಬರ್ಪೆ ಪಂಡೇರು ಚರ್ಚದ ಅಲ್ಪ ಶಬ್ದ ಹಣ್ಣು ಹೆಂಗೆ ಪೋಡಿಗೆ ಸೊ ಇತ್ತೆ ಫೋನ್ ಮಾಡ್ಕೊಡು ಹಸ್ಬೆಂಡಾಗಿ ನಾನು ಬತ್ತೆ ಬಂದು ಓಕೆ ಇಂಥ ವ್ಲಾಗ್ ಸ್ಟಾರ್ಟ್ ಮಾಡ್ಬೋದ. ಹಾಯ್ ಮೈ ಯಜಮಾನ್ರೆ ಹಾಯ್ ಬಾ ನಾನೇ ಹಾಂ ನಾಲಜ್ಜಿ ಬಾ ದೇವರ ಬೇಗಾರ್ನಿದು ಲಿಂಕ್ ಟೆನ್ಷನ್ ಡೇ ಸಬ್ರಾಪೆ ನಾನು ಹಾಂ ನಾಳೆ ಜಿರೆಗೆ ಮಾತ್ರ ಒಪ್ಪುಂಡು ಟೆನ್ಷನ್ ಹೆಂಗೆ ಟೆನ್ಷನೇ ಇತ್ತು ಜೆ ಸಿ ಪಿಡು ರಡ್ನೆದಿಂತ ಬೇಲೆ ಸೊ ಇಲ್ಲದ ಸೈಡ್ ಒಂಚೂರು ನಮಕ್ ಜಾಗ ಉಂಡು ಇಂತೆ ಸೊ ಅವೇನು ಗರ್ತೊಂದುಲ್ಲೇರು ದಯಪಂಡ ಎಂಕ್ಲೆಗೆ ಒಂಚೂರು ಅಂಚೆ ಪೋಡತೆ ಅಂಚದು ಅವೇನು ಒಂಚೂರು ಜರ್ತೊಂದುಲ್ಲೇರು ಸೊ ಅಂಚನೆ ಜಾಲ್ ಪೂರ ಫುಲ್ಲು ಲೆವ್ಯಾಲ್ ಆತಂಡು ಅಂಚನೆ ಇತ್ತೆ ರೋಡ್ ಮಲ್ಪರೆಂಡು ಪಾರ್ಕಿಂಗಿಗೆ ಸೊ ಅವೇನೊಂಚೆ ಮಲ್ಪೋಡು ಜೆ ಸಿ ಪಿಡು ಅಂಚನೆ ಟಾಯ್ಲೆಟ್ ದ ಗುಂಡಿಲಗೆ ಪೆರೆಂಡು ಇನಿ ಮಲ್ಪೋಡು ಫಿನಿಶ್ ಮಲ್ಪೋಡೊಂದುಂಡು. ಇಂಚ ಇತ್ತನ ಜಾಗ ಕಾಡು ನಡುಟು ಪಂಡ ಮಸ್ತ್ ಮರತ ನಡುಟು ಎಂಚ ಆಂಡ್ ಓಕೆ ಯಾನ್ ಪರ್ದಿತ್ತ ಸೀದಾ ಇಡೆ ಬರ್ತೆ ರತ್ನಾಕನಕ್ಕೆ ಎಲ್ಲಡೆ ಆರು ಬೀಡಿ ಕೊಂಡ್ತೇರು ಏರ್ ಮನೆ ಬರ್ತೀನಿ. ಓ ಮಾಮು ಬತ್ತೇನೆ ನನ್ನ ಮಾಮು ಸ್ಪೆಷಲ್ ಮ್ಯಾಮ್ ಬರ್ತೀನಿ ഞാൻ ഏർ ബത്തിനി തുപ്പിനി ಇಂದು ಅಂದವೇ ಖುಷಿಯಂಡು ಬತ್ತಿನ ಮಾಮ್ ಬತ್ತೀರ್ ಮಾಮ್ ಹಾಂ ಅಂದ ಬೆಲ್ಮನ್ ಓದಿತ್ತಿನ ಬೆಲ್ಮನ್ ಓದಿ ಹಾಂ ಅವಲ್ಲೇರು ಅಂದ ಮಾಮಿ ಒಲ್ಲೇರು ಇಲ್ಲಲ್ಲ ನನ್ನ ಹಸ್ಬೆಂಡಿಗೆ ಮಸ್ತ್ ಖುಷಿ ಆಂಡ್ ಅರ್ನ ಪಪ್ಪ ಬತ್ತೇರು ಸೊ ಅರ್ನ ಫ್ರೆಂಡ್ ಬತ್ತೇರು ಎನ್ನ ಮಾಮು ಅಂಚೆ ಪ್ರಭು ಪೂಜೆರು ಪಂಡ ಫಂಕ್ಷನ್ ಇತ್ತಂಡ ಮಾತ್ರ ಬರ್ಪಿನಿ ಬೊಕ್ಕ ಕಡತ್ ಕಾರ್ದು ಓಡೆಲ್ಲ ದೀ ಪೂಜೆರು ಅಂಚೆ ಅದು ಬತ್ತೇರತ್ತ ಬಂದು ಮಸ್ತ್ ಖುಷಿ ಆಂಡ್. ಓಕೆ ಮುಲ್ಪ ಒಂದು ಪಾರ್ಕಿಂಗ್ ಅದೇ ನನ್ನ ಮುಲ್ಪ ರೋಡ್ ಮಲ್ತಿರ್ತಲ್ಲ ಈ ಸೈಡ್ ಪಾರ್ಕಿಂಗಿಗೆ ಜೆ ಸಿ ಪಿದ ಮಣ್ಣು ಕಂತದ್ದು ಪೂರ ಇಂಚಿ ಮುಲ್ಪ ತೋಡು ಮಲ್ಲವು ಸೊ ಎಲ್ಲಂಚಿ ಪಾರ್ಕಿಂಗಿಗೆ ಐಟ್ ದಂಡೆ ಪುರ ಉಂಡಬಿ ಎಂಚ ಮಲ್ಪುನಂಚಿ ಅಲ್ಪ ಪುನೀತ್ ಪುರ ಹಾಂ ಅಂಚ ಜಸ್ಟ್ ರೋಡ್ ಮಲ್ ತುಂಬೋಪಿನಿ ಹಾಂ ಹಾಂ ಅಂದಾವೆ ಒಂಜಿ ಪುನಿಂಡ ಐಟೆ ಆ ತೋಡುಗೆ ಮಣ್ಣು ದಿಂಜಾರೆ ಸುಮಾರು ಮಣ್ಣಿ ಬರ್ಚ ಹಾಂ ಹಾಂ ಇಂಜಾತ ಓ ಸೊ ಇತ್ತೆ ನೆತ್ತ ಜೆ ಸಿ ಬಿದ ಮಣ್ಣು ಪೂರ ಕಂತದ್ದು ಅಲ್ಪದ ತೋಡು ಪಾಡುವೆರ ಅಲ್ಪ ರೋಡುಗೆ ಬೇಕಾಗಿದ್ದು ಸಟ್ಲವರಿ ಅನ್ಸುಂಟ್ಲವರಿ
ಅಯ್ಯ ಹೆಂಗೆ ಕಾಪಿರೈಟ್ ಪೂರ್ಣ ಅಂದ್ಮಕ್ಳ ಪದ್ಯಾಡು ಯಾನೇ ಪದ್ಯ ಅನ್ಬೆ JCBಗೆ ಆತ ಪವರ್ ಉಂಡತ ಅಮ್ಮ ಯಾನ್ ಹೊರ ಬತ್ತು పోయిನಿ ಇರ್ ಬೀದಾಡ್ ಬಿಡ್ತೀರ ನಮ್ಮ ಏಪ ಓ ಇರ್ ಬರೋನಿತ್ತಾರ ಅವಲೆತ್ತಾರತ ಹಾಂ ಹಾಂ ಅತ್ತೆ ನಮ್ಮ ಮಾಮನ ಗೊತ್ತೇರ ಅಂದ ಪಂಡೆ ಓಹೆರ ಅಂದವೆ ಖುಷಿ ಅನ್ಬತ್ತೀನಿ ಅಂದವೆ ಅಂಚ ಓಕೆ ರತ್ನಕ್ಕ ಬತ್ತೇರು ರತ್ನಕ್ಕ ಹಿಂಗೆ ಪೆರಂಗಾಯಿ ಕುಡಿಯರು ಇಂದು ಪೆರಂಗಾಯಿ ಏರ್ನ ಗೊತ್ತುಂಡೆ ಸತೀಶಣ್ಣ ನಾಲ್ಕಲ ಇಲ್ಲದ ಸೊ ಒಂದು ಪೆರಂಗಾಯಿ ಏತಲ ಹಾಕೊಂಡು ಗೊತ್ತುಂಡೆ ಎಂದು ಕಸಿತ ಉಲಾಯಿದ್ಗ ನೆಟ್ಟು ಹೋಗುತ್ತಾನೆ ಹೇಳ್ತಾ ಉಲಾಯಿದ ಬಣ್ಣ ಪಾನ್ ಪ್ಯಾನ್ ಇಕ್ಲೆ ಕೆಂಪು ಇದು ಸೋಕೊಂಡು ಗೊತ್ತುಂಡೆ ಎಂದು ಪೆರಂಗಾಯಿ ನನ್ನ ಪೆರಂಗಾಯಿ ಯಾನ್ ತಿಂದೆ ಖಾಲಿ ಅಪ್ಪು ನಾನು ರತ್ನಕ್ಕ ಹಾಂ ಹೆಂಗೆ ಆತ ಇಷ್ಟ ಹಾಂ ನೋಡಿ ಪಾಕ ಕೊಂತೆ ಗುಲಿಲ್ಲ ಅದೇ ಅದು ಗೆಲ್ಲು ಕಟ್ಟಿನೇಟ ಚಿಗುರ್ನತೆ ಅವು ಬರ್ಪಿನತೆ ಫ್ರೂಟು ಮುಖ ಮುಖ ಗೆಲ್ಲು ಕಟ್ತದೆ ಪಂಡೇರಾರು ಓಕೆ ಯಾನಿತ್ತೆ ಸೀದಾ ಮೀತ್ ಪೋಂದಿಲ್ಲ ಏನ ಕಣ್ಣನಿಗೆ ಯಾನ್ ಟೈಮಿಗೆ ನೀರು ಕೊಡ್ತಿದ್ದಾರೆ ನೀರು ಬರ್ಪುಜ್ಜೀರು ಕಂಡ ಅದೊಂಬುಡೆ ಆರೊಂಜಿ ಸೈಡ್ಗೆ ನೀರೆಲ್ಲಿ ಕಾಣ್ಲ ಉಂತೇರ ಪಂಡ ನೀರಲ್ಲಿ ಗುಂತಾರೆ ಟ್ಯಾಪ್ ಉಜ್ಜಿದೆ ಪಂಡ ಬೇಲೆ ಅವನುಂಡು ಟೆನ್ಷನ್ ಒಂಜಿ ಮೇಯ್ಟ್ ಅಂಚ ನೀರು ಪಾರ್ಪುನಲ್ಲ ಮರೆತು ಬಿಡ್ಪೇರು ಈ ದೊಂಬುಗು ನೀರು ಬೋರ್ಡ್ ಮೇಯ್ನ್ ಎಕ್ಸ್ಕ್ಯೂಸ್ ಮಿ ಕುಡಿ ಪರಿಯರ ನೀರು ನೀರು ಪಾರ್ಪು ಜರನ್ ಗೊತ್ತು ನೈಕೆ ಕಾಣ್ತೀನಿ ಹಬ್ಬ ದಾದ ಹೊಡೆ ಮುಟ್ಟಾಂಡು ಯಾವ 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 ಕುರುಬಾ ಕೇಳಿ ಜಾಗುಂಡ ಅಂಚು ಬೇರೆ ಅಮ್ಮ ಹೆಂಗೆ ಸಾಕಣ್ ಯಾವ ಯಾವ ಅವಿತೆ ಮರಗೆ ಪೆರೆಜ್ಜ ಅವಿತೆ ಎಂಜಗಿಪ್ಪೋರ್ ಮಾರಾರೆ ಎಂಜಗಿಪ್ಪೋರ್ ಏನ ಲೇಟೇನು ಪಾಪ ಹಿರೇಗೋಸ್ಕರ ಕಾತಂತೇರು ಬಕಾರ ನಮ್ಮ ಬರಂದೆ ಆರ್ಲ ಒಂದು ಪೂಜೆರು ಬೇಲೆ ನಮ್ಮವಳು ಒನಸ್ ಮೂಲು ಇನಿ ಎಂಕ್ಲೆಗ್ ರತ್ನಕ್ಕನವಳು ಒಣಸು ಪಾಪ ಹೆಂಗ್ ಹೆಂಗ್ ಯಾಮೂಲ್ಗು ಏರ್ ಎಂಕ್ಲೆಗ್ ಇನಿ ರತ್ನಕ್ಕನವಳು ಒಣಸು ಪಂಡ ಎಂಕ್ಲು ಬೊಚ್ಚಿ ಬಂಡ ಪಾಪ ಆರ ಮನಸ್ಸು ಎಡ್ಡೆಂಡತ ಎಂಚದ ಮೂಲೆ ಉಳ್ಳೆ ಅಂತ ಅಂಚ ಆರೆ ಎಂಕ್ಲಿಗೋಸ್ಕರ ಬೆಂಡೆಕಾಯಿ ಪಲ್ಯ ಮಲ್ತೀರಿ ಇತ್ತನ್ ಕೊಡಿದ ದೆಂಚಿದ ಅಂಡಲ ಬೆಂಡೆಕಾಯಿ ಪಲ್ಯ ಮಲ್ತೀರು ಅಂಚ ಪಾಪ ಅಂಚ ಅರ್ಧಡ್ ಬುಡ್ದು ಪೋರೆಪ್ನ ಮನಸ್ಸು ಮನ್ಪಂದೆ ಇಂಚದು ಮನಸ್ಸು ಮನ್ಪುದ ಊಟಕ್ಕೆ ದೆಂಜಿ ಸಾರು ಇಂದು ಬೆಂಡೆ ಉಪ್ಪು ಕರಿ ರೈಸ್ ಎನ್ನ ಹಸ್ಬೆಂಡ್ ಅರ್ಧ ಬಸಿ ಒಣಸಾಂಡು ಹೆಂಗಿದೆ ಊಟ ಸೂಪರ್ ನಮ್ಮ ಮೂಲೆ ನನ್ನ ಟೆನ್ಷನ್ ಎಂಜಿ ಉಪ್ಪಡು ಬಿಡ್ಚಿ ಎಸ್ ತೆಂಜಿ ತಕ ಚಿತ್ರೆ ಶೋಕ್ ಆತನು ಕೊತ್ತನೆ ಇನ್ನು ಗಸಿ ಆತನು ಓಕೆ ಒಣಸ್ ಮಲ್ದಿಕ್ಕು ಓಕೆ ಗಂಟೆ ಆತನ ನಾಲ್ ಸೊ ಇಲ್ಲೇ ಗಾನುಲ್ಲ ತೊಂಬರಪುನ ಪುರ್ತಾಂಡು ಆಯ್ತು ಶಾಲೆಲ್ಲ ಬುಣ್ಣ ಅಂದೆ ಅಂಚೈತೆ ಪಿದಾಡಿಯ ಎಂಕುಲ್ ಗಾನುಲೆ ತೊಂಬರ ಬೊಕ್ಕ ಮೇರೆ ಕೊಂಚ ಬ್ಯಾಂಕ್ಗಳ ಪೋರೆಂಡು ಸೊ ಅಂಚೈತೆ ಅಲ್ಪ ಏರ್ಲ ಇಜ್ಜೀರು ತಂಜಿ ಲಾಸ್ಟ್ದ ಬೇಲೆ ಕಕ್ಕುಸ್ತ ಗುಂಡಿ ತೆಪ್ಪುನ ಒಂಜಿ ಬೇಲೆಂಡು ಅಂಚ ಉಂಡು ಸುಮಾರು ಆಂಡ ಮೀನು ಮಲ್ಪುಲಕ ಇಜ್ಜಿ ದಯಪಂಡ ರಡ್ಡು ದಿನ ಆಂಡು ಮಾರೆ ಒರ್ಮರ ಗಂಟೆ ಬೇರೆದ ಕಾಸೆ ತಾಂಡು ಪದ್ದೆನ್ಮ
ಇರುವ ಗಂಟೆ ಅದಾ ಬಾ ಇನ್ನು ಮನ್ಪುಲಕ್ಕೆ ಇಜ್ಜಿ ಅಬ್ಬಾ ಯಾವ ಈತೆ ಸದ್ಯಗೆ ಯಾವ ಹಿಂಗೆ ಟೆನ್ಷನ್ ಆಗ್ತದೆ ಸದ್ಯ ಓಕೆ ನಮ್ಮ ಪೋಯಿ ಮೇರೆಗೊಂಜಿ ನಮಗೆ ಎಸ್ಟಿಮೇಟ್ ಕೊಡ್ತು ಬ್ಯಾಂಕ್ ಹೋಗೋರೆಂಡು ಓಕೆ ನಮ್ಮ ಕೂಡ ಇಡೇಗೆ ಬರ್ತಾ ಓಕೆ ಪೋಯಿ ಬ್ಯಾಂಕ್ ಪೋರ ಹೆಚ್ಚಿ ಬ್ಯಾಂಕ್ದ ಟೈಮ್ ಕರಿಂಡು ಸೊ ನಾನು ಎಲ್ಲೇ ಪೋಯಿ ಬಂದು ಡಿಸೈಡ್ ಮಾಡ್ತಾ ಅಂಚನೆ ರತ್ನಕ್ಕನ ಪೊಸೆ ಇಲ್ಲಲ್ಲಿ ಚಾದಿಯ ಕೋಡಿದ ವೀಡಿಯೋ ಏನು ರೀಪೋಸ್ಟ್ ಮಲ್ತೆ ಸೊ ಕೋಡಿದ ವೀಡಿಯೋ ಡಿಲೀಟ್ ಆಗ್ತಾನೆ ದಯಪಂಡ ಇಂಕೊಂಚ ಇಲ್ಲಿಯ ಕ್ಲಿಪ್ ಆಯ್ತು ಡಿಲೀಟ್ ಮಲ್ಪರೆ ಎತ್ತನು ಬಟ್ ಎನ್ನ ಬೈ ಮಿಸ್ ಆದ ಆ ಕ್ಲಿಪ್ ಮಾತ್ರ ಡಿಲೀಟ್ ಮಲ್ಪನ ಕ್ಲಿಪ್ ಮಾತ್ರ ಊರಿದು ಏನು ಬಾಕಿದ ಪೂರ ಡಿಲೀಟ್ ಮಲ್ತೆ ಸೊ ಮಸ್ತ್ ಬೇಜಾರಾಣಿ ಇಂಕ ಆ್ಯಕ್ಚುಲಿ ಆಯ್ತು ವ್ಯೂಸ್ಲ ಮಸ್ತ್ ಪೋದಿತ್ತನು ಸೊ ಮಸ್ತ್ ಫೀಲ್ ಆಣಿ ಇಂಕ ವೀಡಿಯೋ ಡಿಲೀಟ್ ಆಂಡ ತಪಂಡು ಏನು ಆಂಡಲ ಎನ್ನ ಹಸ್ಬೆಂಡ್ ದಾಲ ಬೇಜಾರು ಮಲ್ಪೋಚಿ ರೀಪೋಸ್ಟ್ ಮಲ್ಪ ಬಂಡೇರು ಅಂಚದೆ ಅನ್ಕೊಡು ರಾತ್ರಿ 10 ಗಂಟೆಗೆ ಒಂದು ರೀಪೋಸ್ಟ್ ಮಲ್ತೀನಿ ಸೊ ಸುಮಾರು ಜನ ಕಮೆಂಟ್ ಬರ್ದಿರ್ತಾರೆ ದಾನ್ಯ ರೀಪೋಸ್ಟ್ ಮಲ್ತೀನಿ ಇಂದು ರೀಸನ್ ಖಾಲಿ ಒಂದುವೇ ಓಕೆ ಮುಲ್ಪ ಟಾಯ್ಲೆಟ್ದ ಗುಂಡಿದೆ ತೊಂದುಲ್ಲೇರು ಸೊ ನಿಕ್ಲೆಗ್ ಕ್ಯೂರಿಯಾಸಿಟಿ ಇಪ್ಪು ಈ ನೀ ರಡ್ಡದಿಂತ ಬೇಲೆಗೆ ಏತು ಖರ್ಚು ಆಂಡ ಬಂದು ಸೊ ಇಂಕ್ಲಾಗ ಇರುವ ಗಂಟೆ ಬೇಲೆ ಆ್ಯಂಡ್ ಇಂಕ್ಲೆಗ್ ಟೋಟಲ್ ಅದು 14 ಸಾವಿರ ಕೆತ್ತೊಂಡೇರು ಬೊಕ್ಕೇನು ಗೊತ್ತನೆ ಆಯ್ತಾ JCBದ ಡ್ರೈವರ್ಲ ಮಸ್ತ್ ಹಾರ್ಡ್ ವರ್ಕಿಂಗ್ ಪಾಪ ಮಸ್ತ್ ಎಡ್ಡೆ ಬೇಲೆ ಮಲ್ದೇರು ಎಲ್ಲ ಬೇರೆನ ಏನು JCBದ ಬೇಲೆ ತೂತೆ ಬಟ್ ಈ ಹುಡುಗಿ ಏನಪ್ಪಂಡ ಫಾಸ್ಟ್ ನಮಕ್ ಫಾಸ್ಟ್ ಅದು ಬೇಲೆ ಮಲ್ಪೇರು ಬೊಕ್ಕ ರೆಸ್ಟ್ ಮಲ್ಪುಜೇರು ಬೊಕ್ಕ ಪಣ್ಣೇನು ಅರ್ಥ ಮಲ್ತೊಂದು ಮಲ್ಪೇರು ಸೊ ಅವು ಇಂಕ್ಲೆ ಖುಷಿ ಆಂಡು ಸೊ ಎನ್ನ ಹಸ್ಬೆಂಡ್ ಎಕ್ಸ್ಟ್ರಾ ರೇಗೆ ಅಮೌಂಟ್ಲ ಕೊರಿಯರು ಕಾಲು ಹಿರಿರಡ್ಡದಿಂತ JCBದ ಇಂಕ್ಲೆ ಖರ್ಚಾದಿನತ್ತು ನೆಡು ದುಂಬುಲ ಗುಡ್ಡೆ ತಿನ್ನೇನು ಲೆವೆಲ್ ಮಲ್ತದು ಪೂರ ಸುಮಾರು ಖರ್ಚಾತನು ಟೋಟಲ್ ಅದು 1 ಲಕ್ಷ ಚಿಲ್ಲರೆ ಇಂಕ್ಲೆಗ್ ಲೆವೆಲಿಂಗಿಗೆ ಖರ್ಚಾಂಡು ಅವೇ ಕಾಸು ಮಿನಿ ಖಾಲಿ ಸಪಾಯಿತಿನ ಜಾಗ ಆಗೈತದನು ಇಂಕ್ಲೆಗ್ ಅವು ಕಾಸು ಊರಿದ್ದು ಅಂಡದಾದ ಮಲ್ಪುನು ನಮಕ್ ಖರ್ಚಿ ಮಲ್ಪುನ ಟೈಮ್ ನಮಕ್ ಆ ಖರ್ಚಿ ಆಪುಂಡೆ ದಾಲ ಮಲ್ಪಲ ಕೆಜಿ ಸೊ ಮಾತಲ್ಲ ನಮ್ಮ ಪಡೆಯೊಂದು ಬೈದಿನ ಓಕೆ ಹೇಮಕ್ಕಲ್ಲ ಬತ್ತೇರು ಗಂಟೆ ಆತನ ಎನ್ಮ ಇತ್ತ ಇಲ್ಲಾಗ ಪುಗ್ಗಿನಿ ಇನಿ ಶುಕ್ರವಾರ ನನ್ನ ಭಜನೆ ಅವಡು ಅಂದೇ ಕೂದಿಲೆ ನನ್ನ ಭಜನೆ ಅವಡು ಇನಿ ಚಪಾತಿ ಕಂತಂಡು ಚಪಾತಿಗೆ ನಾನು ಏಪ ಮಲ್ಪುನೆ ನಾನು ಅಡಿಗೆ ಚಿಲ್ಲಿಗೆ ಅಂತ 2 ಪ್ಲೇಟ್ ಸೊ ನಾನು ಅವೇ ನನ್ನ ಮೀದು ಬೆಂದದ್ದು ಭಜನೆ ಅವಡು ಭಜನೆ ಅದು ಇಂದೇನು ಏನ ಇಂದ ಬೇ ಇನ್ನು ಬ್ಯಾಗ್ಲ ಏನೇ ಪತ್ತ ಮರುಡಾ ಹಾಂ ಐಸ್ ಕ್ರೀಮ್ ಬರ್ತದೆ ನಿಂಗೆ ಐಸ್ ಕ್ರೀಮಾ ಕಾರ್ ದಿಕ್ಕೇನದೆ ಹೋವೆ ಕಾರ್ ದಿಕ್ಕ ಹೋಬೆ ಫ್ಲೇವರ್ನಾಗ ಐಸ್ ಕ್ರೀಮ್ ಬುಕ್ಕ ತಿಂತೀನಿ ಸೊಕ್ಕು ನಮ್ಮ ಬೆಂದ ಸುಬಾರ್ದು ಕ್ಲೀನಾಗ ಡಲ್ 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 ದೋಚನ ಓಕೆ ಮೀದು ವಚನ ಅದು ಬೊಕ್ಕ ದಿಕ್ಕುವ ಓಕೆ ಇದೆಲ್ಲ ಲೆವೆಲಿಂಗ್ ಅದೆಲ್ಲ ತಗೊಂಡು ಮತ್ತೆ ಇದನ್ನೆಲ್ಲ ಚಪಾತಿ ಮಾಡೋದು ಅದೇ ಈ ಲೆವೆಲ್ ಮಾಡ್ಬರ್ಬೋದು ಖರ್ಚಿಗೆ ಅಂಡ ಹೊಟ್ಟೆ ಎನ್ನು ದಿನಲ್ಲಿ ಅದು ಖರ್ಚಾಗ್ಬೋದು ಲೆವೆಲಿಂಗ್ ಅದೇ ಮಿಸ್ ಅದು ನಿಯರ್ ಹೋಗ್ತದೆ ನಿಯರ್ ಮೀದು ಬನ್ನ ಚಪಾತಿ ನನ್ನ ಭಜನೆ ಅವರಂಡು ಈಗ ಆಮೇತಿಜೆ ನನಮೀವು ಬೇಚ ಚಪಾತಿ ಮಾಡ್ಬೋದಾ ಈಗ ಚಿಲ್ಲಿ ಬಾತಂಬ ಇಲ್ಲ ಚಿಲ್ಲಿ ಚಪಾತಿ ಅಂತ ತಿಂಪೇರು ಗೊತ್ತಜ್ಜಿ ಕಂದಾರ ಅಂತೀರಿ ಗಾನ್ ತಿರ್ಗಾಬಾರ್ರೆ ಚಪಾತಿ ಮಲ್ಲ ಅಟಿಲ್ದ ಕಮಲ್ಬಿ ಪಾಡಿ ಇಂಚು ಪಾಟಿ ಮಾಡ್ಬೋದು 1 ನಿಮಿಷ
ಚಂಡಿ ಹೊಸ ಇದೆ ಮೇಡಮ್ ಗೊತ್ತಿರಲಿ ಸ್ಟೈಲ್ಸ್ ಬೋರ್ ಮಂಡೆ ಮಂಡೆ ಕುಂಟು ಕಡದೆ ಬೋರ್ ಮಂಡೆ ఓకే ఇది ఇంకా ఈ బ్లాగ్ ఇಷ್ಟ అండ కొంచెం లైక్ ಮಾಡ್ಲಿ ಶೇರ್ ಮಾಡ್ಲಿ ಒಕ್ಕ ಸಬ್ಸ್ಕ್ರೈಬ್ ಮಾಡ್ಲಿ ಮಾತೆಲ್ಲ ವಿಡಿಯೋ ತೂಪರು ಅಂಡ್ ಸಬ್ಸ್ಕ್ರೈಬ್ ಮಾಡ್ಕೊಂಡು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಅಷ್ಟೇ ಥ್ಯಾಂಕ್ ಯು